ಬ್ಲಾಸ್ಟ್ ಆಂಡ್ ಒಂಜಿ ಶಿಟ್ ಬ್ಲಾಸ್ಟ್ ಆಂಡ್ ಒಂಜಿ ಫ್ಲೈಟ್ ಜೆಟ್ ಬೂರ್ದುಂಡು ದೇವರನೇ ಶಿಟ್ ಹಂಗೆ ಪೂರ ಈರೆಗಣಲ್ಲ ಮರ್ದು ಬಿಡ್ರೆ ಪೂರ ಬೋಡಿತನ ಮಲ್ಲೆ ಆರಾಮ್ಸೆ ಕೊರ್ಕದ ಅಲ್ಲ ಮಂಡೆ ಕಮ್ಮಿ ಕೊರ್ಪೆ ನೆಣ್ಣು ನಮ್ಮ ಸ್ಟಾವಲ್ಲಿ ಇನ್ನು ಮಲ್ಲ ಹೆಲಿಕಾಪ್ಟರ್ ಪೂರ ಆಪುಜಿ ಕಂಗು ಪೂರ ತಾಗದ ರೆಕ್ಕೆ ಬೋವು ಅಂಚ ದಿಂದು ನಿಕ್ಲೆ ಆಪುಜಿ ಇಂದು ಪೋಯಾರ ಅಂಚಿ ಅಲ್ಲಿ ಸಾಮಾನು ಪತ್ತೊಂಬರ್ರ ಇತ್ತನ ಮಲ್ಲೆ ಬೊಕ್ಕ ಇಂದು ಆಪುಜಿ ಇಂದು ನಾವು ನಿಕ್ಲೆಗೆ ಪೂರ ದೂರ ಪೋಯಾರ ಇತ್ತನ ಬ್ಯಾಂಗ್ಳೂರು ಪೂರ ಪೋಯಾರ ಇತ್ತನ ಬೇಲೆ ದಕ್ಲಿಗೆ ಮಾತ್ರ ಇಂದು ಕೋಡಿಗೆ ನಾಪಣ ಮಾರ ಅಬು ರಿಮೋಟು ಸಬ ಗೈಸ್ ನೀ ನಾನು ಬೈದೆ ಓಲ್ ಪಂಡ ದುಬೈ ಏರ್ ಶೋಗೆ ಬೈದ ಜಸ್ಟ್ ಗಾಡಿ ದಿಲ್ಲ ಮುಂದೆ ಪೊಲೀಸ್ ನಕಲ್ನ ಊರು ಡಾಂಡ ಇಂಚಿತನ ಉಂಡ ಗಾಡಿ ಬೈಕ್ ದಿಲ್ಲ ನಂಬರ್ ತೂಲೆ ಅನ್ನ ಇಂಚುಂಡು ಗಾಡಿ ದಿಲು ದುಬೈದ ಪೊಲೀಸ್ ನಕಲ ಗಾಡಿ ದಿಲೆ ಈ ಬೈಕ್ ಮನಿ ಊರುಡಿ ತಂಡ ನೂದೆಟ್ಟು ಬೋಲಿ ಕಲ್ವೇರು ವಾ ನಮ್ಮನೆ ಬಲ್ತಂಡಲ್ಲ ಪತ್ತೋಲಿ ಹೋಂಡದ ಗಾಡಿ ಇಂಚಿ ಬೈದರು ಎಲ್ಲ ಬೈದೆ ಹೆಂಗೆಲ್ಲ ಕಂಪನಿ ಹಿಡಿದು ಬತ್ತಿನ ಜುಲೈ ಹೋದ ನಾನು ಏರ್ ಶೋ ಪುರ ಉಂಡು ಮಸ್ತ್ ಜನ ಬರೋ ಒಂದುಲ್ಲೇರು ತೂಕ ಎಂಟ್ರೆನ್ಸ್ ಅದು ಬೇರೆ ಮೂಲು ಗಾಡಿ ಇಂಪಾರ್ಟೆಂಟ್ ಆಯ್ತು ಗಾಡಿದ ನಂಬರ್ ಉಂಡತ್ತ ಈ ನಂಬರ್ಗೆ ರೇಟ್ ಜಾಸ್ತಿ ಅಚ್ಪತ್ತ ಮೂಜಿ 2 ಡಿಜಿಟ್ ಪಂಡ ಏತ ಮಿಲಿಯನ್ಸ್ ಉಂಡು ಮೂಲು ನಂಬರ್ಗೆ ಗಾಡಿ ಎಂಚೆಲ್ಲ ತಿಕ್ಕೊಂಡು ಮೂಲು ನಂಬರ್ಗೆ ರೇಟ್ ಜಾಸ್ತಿ ನೆಂಚ ಮಲ್ದೇರುದುಲೆ ಸ್ಪೇರ್ ಪಾರ್ಟ್ಸ್ ಪೂರ ಮಲ್ದೇರು ಸೂಪರ್ ಅದನ್ನು ಇದು ಪೂರ ಸ್ಪೇರ್ ಪಾರ್ಟ್ಸ್ ಮಲ್ದೇರುದುಲೆ ಇದು ಕಣ್ಣುದುಲೆ ಎಂಜ ಮಲ್ದೇರದು ಒಬ್ಬೊಬ್ಬೊಬ್ಬೊಬ್ಬೊಬ್ಬ ಇದು ಝೂಮ್ ಔಟ್ ಮಲ್ತನ ಶಿಟ್ ಸೂಪರ್ ಅದನ್ನು ದುಲೆ ಇಂಚ ಉಂಡುದುಲೆ ದುಲೆ ಇಂಚ ಇಪ್ಪುಂಡುದುಲೆ ಕರ್ಬದುಲೆ ಮುಲ್ಪೂರ ಊರುಡು ಜಾತ್ರೆ ಸ್ಟಾಲ್ ಪಾಡ್ಲಿಕ್ಕೆ ಬಾರ್ದೇರು ನಮ್ಮ ಊರುಡನ್ನ ಬಚ್ಚಂಗ ಐತಾನೆ ಪೂರ ಸ್ಟಾಲ್ ಪಾಡ್ವೇರು ಕಂಬ್ಳಡು ಅಂಚನೆ ಮುಲು ವಿಮಾನದ ಪೂರ ಸ್ಟಾಲು ಇನ್ನು ಎಲ್ಲಿಯ ಮೋಟ್ರು ನಮ್ಮ ಜಟ್ಟದ ಹೆಂಚೆ ಇಪ್ಪುಣದುಲ್ಲೆ ಉಲ್ಲೈಡು ಇವತ್ತು ಮಲ್ಲ ಇಪ್ಪುಣದುಲ್ಲೆ ಪೂರ ವಿಮಾನದ ಸ್ಟಾಲು ಇಲ್ಲ ಮಸ್ತ್ ಉಂಡು ಸ್ಟಾಲು ಎಮಿರೇಟ್ಸ್ ಐತಾನೆ ಪೂರ ಇತ್ತಿಂದು ಜಟ್ಟದುಲೆ ಪೂರ ಹೆಂಚುಂಡುದುಲೆ ಊರುಡಿತ್ತು ನನ್ನವೆಲ್ಲ ಪೋತೊಲಿ ಮಾರೆ ಇಂದು ನಿಕ್ಲೆಗ್ ದಾಳಿ ಮಲ್ಪನಾಗ ಈ ಎಲ್ಲ ನೆನ್ನೆ ಬೆಡ್ಕೊಳ ಅಂದ ನಮ್ಮ ದೀಪಾವಳಿ ತಂದು ರಾಕೆಟ್ ಆಗ್ತಾ ಇಂದು ನಿಜ ರಾಕೆಟ್ ಈ ಫ್ಲೈಟ್ ಹಿಡ್ದು ಈ ಇನ್ನೆಣ್ಣು ಬಿಡ್ಪೇರು ಅವಾಗ ಡೊಮ್ಮ ಹಾಪುಡು ಹೆಂಚು ಹಣ್ಣುದಲ್ಲಿ ಹಣ ಮಸ್ತ್ ಜನ ಬೈದೇರು ಒಂಜಿ ರಡ್ಡ ಹತ್ತು ಮಲ್ಲ ಇಂದು ದುಬೈ ಏರ್ ಶೋ ಈ ವಿಮಾನ ಪೂರ ಮಿತ್ತಿಡ್ದು ಪೂರ ಪೋಪುಂಡು ಬೊಕ್ಕ ಅಪಗ ದೆಪ್ಪುಗ
ಪೂರ ಆಟೋನಮಸ್ ಯಾರಿಗೆ ಪೂರ ಡ್ರೋನ್ ಅಂದು ನಾನು ಗೊತ್ತೇ ಒಂದು ಮಾರೆ ಬತ್ತಿನ ದಾಳಿ ಮಲ್ಪೆರೆ ಬಣ್ಣಗಣೆ ಗೊತ್ತಾವು ವಿಮಾನ ವೈದ್ಯನಂದು ಶಿಪಾಣಿ ಮಾಡ್ತಾರೆ ಅದ ನಮ್ಮ ಊರುಡು ಕನ್ನಡ ವಾವ ಶಿಪಾಣಿ ಮಾರ ಇದು ತೇಡೆ ಲೆಕ್ಕ ಉಂಟು ಮೊನೆ ತೇಡೆನೆ ಧೂಳು ತಾಗುಣ ಅಂದ ಈಗ ಪ್ಲಾಸ್ಟಿಕ್ ಬಂದು ಪೂರ ವಿಮಾನನೇ ಅನ್ನ ನಮ್ಮ ಹೆಂಚಿನ ಸಂತೆಡೆ ದಿಕ್ಕುನ ವಿಮಾನ ಅಂತೆ ನಿಜ ವಿಮಾನ ಸಾಧನ ಮಾಡ್ತೀರಿ ಆಯ್ತಾ ಕುದಾರ್ ಪೇಲೋಡ್ಗೆ ರೇಂಜಿಗೆ ಮೈಲೇಜ್ ಇಚ್ಚಿ ಸಾವುದ ಜಟ್ಟ ಮೈಲೇಜ್ ಇಜ್ಜಿನ ದಾದ ಇನ್ನು ಬರ್ಚಿ ಎಂಗ್ಲಿಗೆ ಇನ್ನು ಮಾತ್ರ ಇಂದು ಬೋರ್ಡ್ ಎಂಗ್ಲಿಗೆ ದೀಪಾವಳಿಗೆ ಮಿತ್ತುಡ್ದು ಬಿಟ್ರೆ ಇದು ರಡ್ಡು ಬೋರ್ಡ್ ಇತ್ತು ಇನ್ನು ಬರ್ಚಿ ಬಾ ಎಂಚಿನ ಹೌದುಲೇ ಹೆಲಿಕಾಪ್ಟರ್ ಉಂಡು ಅವಳು ಆಟೋಮ್ಯಾಟಿಕ್ ಅಂದ್ ನನಪುರ ಬರ್ಪುಂಡು ದುಬೈಡು ಯಬೋಬೋಬೋಬ್ಬ ಮೈಲೇಜ್ ಬಾಡ್ಲ ನಾನು 240 ಪೋಪುಣ ಅಂದು ಮೈಲೇಜ್ ಉಂಡು ಈ ಹೆಲಿಕಾಪ್ಟರ್ ಮರ್ದು ಬಿಡ್ರೆ ಎಡ್ಡೆ ಎರಗಣ ಬೋಡಿತ್ರ ಮನೇಲಿ ತೋಟಾಡು ಕಂಗುಪುರ ಎರಗಣೆಲ್ಲ ಮರ್ದು ಬಿಡ್ರೆ ಪುರ ಬೋಡಿತ್ರ ಮನೇಲಿ ಆರಾಮ್ಸೆ ಕೊರ್ಕದ ಅಲ್ಲ ಮಂಡೆ ಕಮ್ಮಿ ಕೊರ್ಪೆ ನೆಣ್ಣು ನಮ್ಮ ಸ್ಟಾವಲ್ಲೇ ನಮ್ಮಲ್ಲ ಹೆಲಿಕಾಪ್ಟರ್ ಪುರ ಆಪುಜಿ ಕಂಗುಪುರ ತಾಗದ ರೆಕ್ಕೆ ಬೋವು ಅಂಚ ದಿಂದು ನಿಕ್ಲಿಗೆ ಆಪು ಇಂದು ಪೋಯಾರ ಅಂಚಿ ಅಲ್ಲಿ ಸಾಮಾನು ಪತ್ತೊಂಬರ್ರ ಇತ್ತು ನಮ್ಮಲ್ಲಿ ಬೊಕ ಇಂದು ಆಪುಜಿ ಇಂದು ನಾವು ನಿಕ್ಲಿಗೆ ಪುರ ದೂರ ಪೋಯಾರ ಇತ್ತು ಬ್ಯಾಂಗ್ಳೂರು ಪುರ ಪೋಯಾರ ಇತ್ತು ಬೇಲೆ ದಕ್ಲಿಗೆ ಮಾತ್ರ ಇಂದು ಬೊಕ ನಿಕ್ಲಿಗೆ ಏರಾಂಡ ಅಧಿಕ ಸಂಗ ಪುರ ಪಾತೆರಂಡ ಚೊರೆ ಪಾತೆರಂಡ ಮಿತ್ತಿರ್ದು ಪುರ ಓವರ್ಟೇಕ್ ಮಲ್ತಾನೆ ಇನ್ನೇನು ಬುಂಡ ರಾಡ್ ನಿಕ್ಲಿ ಮಲ್ತು ವರ್ಕ ಸಿಸ್ಟಮ್ ಓಕೆ ಮಸ್ತುಂಡು ವೀಡಿಯೋ ಎತ್ತೆತ್ತು ಸಾಕಾವು ಇಂಕು ಆತುಂಡು ಐಟಮ್ ಇದು ರೆಕ್ಕೆದುಲಿ ಏತು ಮಲ್ಲ ಉಂಡ ವಿಮಾನ ಹೆಲಿಕಾಪ್ಟರ್ ಮಿತ್ತದು ನನಗೆ ಎಲ್ಲೇ ತೋಜಿ ಇಂದು ಪುರ ಆಟೋಮ್ಯಾಟಿಕ್ ನಾನು ಬರ್ಪುಂಡು ಶೋ ಕೇಸ್ ಮಾತ್ರ ತಿಂಡ್ರೆ ಐಸ್ ಕ್ರೀಮ್ ಅವಲು ಕೊರೊಂದುಲ್ಲೇರು ಧರ್ಮೋದ ನಮ್ಮ ಬುಡ್ಪಣ ತೂಕದ ಎಂಚೊಂಡು ತೂಕ ಎನ್ನ ಎದುರುಡು ಒಂಜಿ ಏರುಲ್ಲೇರು ತೂಲೆ ತೋಚ್ಪಾವೆ ನಮ್ಮ ಪಾಕಿಸ್ತಾನದ ಕುಲುಲ್ಲೇರನ್ನ ಅಕಲ್ಲ ವೈದ್ಯರು ಅಕಲ್ಲ ಒಂಜಿ ಎಲ್ಲೆಲ್ಲ ಕಿನ್ನೆ ಜಟ್ಟದಿದ್ದು ಒಂಜಿ ಸ್ಟಾಲ್ ಬಾಡ್ದೇರು ನಮ್ಮ ಬಚ್ಚಂಗಾಯ್ದ ಸ್ಟಾಲ್ ಬಾಡ್ಲೆಕ್ಕ ರುಲ್ಲೇರು ಎಂಚ ಕರ್ನಾಲ್ ದಕ್ಕುಣಾನ ಕೊರ್ಚದ ಓಡಾನ ಒಂಜಿ ಲಕ್ಷ್ಮೀ ಬಾಂಬೆ ಅವು ಇದಕ್ಕೆ ಫುಲ್ಲು ಜಟ್ಟು ಬಾಡ್ದೇರು ಫುಲ್ಲು ಜನ ಉಲ್ಲೇರು ಅಂಚ ಮೂಲ್ಬರ ಡ್ರೋನ್ಸ್ ತೊಗೊಂಡೇರು ಕಲ್ಲೂರು ನಕಲು ಅಂಚ ಎದುರು ಬೈ ಸೂಪರ್ ಉಂಡು ದುಬೈ ಏರ್ ಶೋ ಬೈದೆ ಪೂರ ಸ್ಟಾಲ್ ಎಡ್ಡೆ ಉಂಡು ಅಂಚ ಪಾಕಿಸ್ತಾನ ತಿಕ್ಕುಂಡು ಅಂಚ ನಿಕ್ಲು ಪಾಕಿಸ್ತಾನದ ಯಾನು ಸ್ಟಾಲ್ ಹಚ್ಪಾಯ ಆಯ್ತಾ ನಮ್ಮ ನೆಕ್ಸ್ಟ್ ವಾರ ಪುನಃ ನಮ್ಮ ಇಂಡಿಯಾದ ಸ್ಟಾಲ್ ತುಕ ಫುಲ್ ಸ್ಟಾಲ್ ಉಂಡು ಕಾರ್ ಬಚ್ಚದು ಓಪನ್ ಆತುಂಡು ಕುಲ್ಲರ್ ಅಂತ ಜನ ಒಂಜಿ ಜಟ್ಟು ಕೊಡ್ತು ನೆಟೇಣೆ ಮಿತ್ತರು ರಾದು ಹೋತು ಪೂರ ತೊಗೊಂಡು ಹೋತು ಅಲ್ಲಿ ಒಂಚ ಎದುರು ಹೋದು ನಮ್ಮ ಇಂಡಿಯಾದ ಒಂದು ತುಕ ಇಂಡಿಯಾದ ಒಂಜಿ ಗೋಡತ್ತ ಮಾರ ಮೂಲೊಂಜಿ ನನೊಂಜಿ ಉಂಡು ಇದೇ ಊರ್ದನ ಪೂರ ಡ್ರೋನ್ಸು ತುಕ ಎಂಚಂಡು ತುಕ ನೂಲಿ ಇದು ಪೂರ ಎಂಕಲಂಚಿ ಒಂಜಿ ಕೊಣದ ಬತ್ತನ್ನ ಮಾತೆಲ್ಲ ದೇತುಂಡು ಕಮ್ಮಿ ರೇಟ್ ದಿ ಊಡು ಈ ಮರ್ದು ಬಿಟ್ರೆ ಬರ ಶೋಕಿಂದು ಹಂಗೆ ಪೂರ ನಿಂಗೆ ಒಯ್ಕ್ ಬೋಟ್ ಅವನು ಎಂಕ್ಲಿಗೆ ಪೂರ ಪತ್ತೊಂಬರ್ರ ಸಾಮಾನು ಹೊರಕ್ಕೆ ಪತ್ತೊಂಬರಲಿ ಕುಡ್ಲ ಬೋಂಡ ಒಂಜಿ ಡಿ ಮಾರ್ಟ್ ಸಿಟಿ ಸೆಂಟರ್ ಪೂರ ಬೋಂಡ ಆಯ್ತು ಉಲಾಯ್ಡು ಇವರ ತೂಲೆ ಎಂಚಂಡು ತೂಲೆ ಮೂಲು ನಮ್ಮ ಎಷ್ಟು ಸಾಮಾನು ದಿನ ಪೂರ ನಿಕ್ಲಿಗೆ ತರಕಾರಿ ಅವು ಇನ್ನು ಮಾಸ ಒಂಜಿ ವರ್ಷದವರನೇ ಪತ್ತೊಂಬರಲಿ ಈ ಮಾನಾಡು ಓಡಾಣ ನೀರ್ಲಿ ಬೆಳ್ಳುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಓಬೋಡು ಈಗ ಡ್ರೆಸ್ ಮಾಸ ಒಂಜಿ 10 kg ಮಟನ್ 10 kg ಚಿಕನ್ ಪೂರ ಪತ್ತೊಂಬರಲಿ ಇದೆಲ್ಲ ಉಂಡು ದಾದ ಮಲ್ತದೊಂದು ಗೊತ್ತಿದೆ ಮನೆ ಬಂದಕ್ಕೂ ಒಂದು ಅಲ್ಲಿ ರನ್ನಿಂಗ್ ಉಂಟು ಒಂದು ಲಡ್ಡೆ ಓಲಾಂಡ ಪಯರಿತ ನೆಕ್ ಇದು ಮಲ್ತ ಒಂಜಿ ಉಕ್ಸುದಿ ಉಂಡು ರಡ್ಡು
ಎರಡರ ಪಾಪೆಲೆಗ್ಲ ಆಪಣ ನಿಂದುಲ ಎಡ್ಡಂಡಿ ಒಂಜೊಂಜಿ ಗೋಣಿ ತೋಟಕ್ಕೆ ಯೂಸ್ ಆತ ಒಂಜೊಂಜಿ ಗೋಣಿ ಪಾಡ್ದು ಮಿತ್ತು ಪಾಂಡ ಅಟ್ಟಿ ಪಾಡೋಡು ಗೋಣಿ ಬಜ್ಜೆ ಇಬ್ಬರ ಕೊಣದು ಬೇರೆ ಎಡ್ಡೆ ಉಕ್ಸು ಒಂಜಿ ಪಾಡೋಡು ಬ್ಲಾಕ್ ಮಲ್ಪೋಡು ನಾನೇ ಪೋಂದು ಕೋಡಿಗೆ ಹಾಕೊಂಡು ಮಾರ ಅಬು ರಿಮೋಟು ಸಬ ದಾದಾ ಮಾಡ್ಕೊಡ್ದು ಚಾರ್ಜ್ ದಿವಡ ಹತ್ತು ನೆಲ್ಪೇರಣ ಅಂದು ಇಂಚಿನ ಉಂಡು ಮಾರ ದೇವರೆ ಕೋಡಿಗೆ ಹಾಕೊಂಡು ಹಾಕೊಂಡ ಮಣಿ ಅನ್ನು ಸೈತೆ ಪೋ ಒಂಜಿ ಕೆಪ್ಪೆ ಮಣಿ ಹಾಕೊಂಡ ಇಂದುಲ ಎಡ್ಡೆ ನಿಕ್ಲೆ ಬಜ್ಜೆ ತೆಪ್ಪರ ಬರೆಡ್ಡೆ ಎಂಬಿ ಇಂದು ಕೃಷಿ ತದಿ ಹೊಡಿತ ಮಾರ್ಪು ರೈತನುಂಡು ಯಾವ ನಡ್ತಾ ಹೋಗ್ಬೇ ಯಬು ಹುಷಾರಲ್ಲಿ ಮಾರೇಂಬೆ ದಾಲ ಖರ್ಚಿಜ್ಜಿ ಅವರ ಮಲ್ತಿಂಡ ಇಲ್ಲಾಗ ಇವರ ಬೇಲೆಗೆ ಅಂತಿನ ಜನ ನೆರ್ಪುಜೆ ದಾಲ ಅಲ್ಪುಜಿ ಏತು ಬಿಡು ಬೇಲೆ ಕೊರ್ಲಿ ದಾಲ ಮಲ್ಪಾಯಿ ರಿಮೋಟ್ ಅವನೊಂದು ಅಂಚ ತುಲೆ ಫ್ಯೂಚರ್ ದುಬೈ ತುಲೆ ಕೃಷಿ ಉತ್ಸವ ಲೆಕ್ಕ ದಿ ಹೊಡಿತು ಇನ್ನೊಬ್ಬರ ಕೃಷಿ ಗೆಡ್ಡೆ ಮುಗ್ಲೆ ಗೊತ್ತುಜಿ ಮುಗ್ಲು ಬೇತೆಗೆ ಎಣ್ಣೆದೇರ ಗಣ್ಣು ಬತ್ತೊಂದು ಹಾಕ್ಯಾರ ಉರುಡೆಡ್ಡೆ ಮಾರೆ ಸೈಡ್ ಹಿಡ್ದು ಹೊಡಿ ಯಾರಣ್ಣ ಬೆಚ್ಚವಾತಣ್ಣ ಮುಸುಂಡು ದಿ ಹೊಡು ಬೆಪ್ಪೊಡು ಮಾರು ಒಂಜಿ ತೆತ್ತು ನೋಡಿ ಎತ್ತು ಕಣಕ್ಕೆ ಇದಾದ ವಾತಿರುವೆ ಮಂಗೆ ಫೋಟೋ ಬರೋದೇ ತೊಂದಲೇರು ಭಾರಿ ಸ್ಪೆಷಲ್ ಉಂಡು ಮಾರ ಎಂಬೆಲುಲ್ಲಿ ಮೇನೆಲ್ಲ ಸ್ಟಾರ್ಟ್ ಆನ್ ಮಾರ್ಲು ಪೂರ ರಿಮೋಟ್ ನಿಮ್ಮ ಡ್ರೋನ್ದ ರಿಮೋಟ್ ಲೆಕ್ಕ ಅವು ನಾಯಿ ಇವೆಲ್ಲ ನಾಯಿ ಮೆಹಾನ್ ಸಾರಿ ಓಯ್ ಲೆಫ್ಟ್ ರೈಟ್ ಸ್ವತಂತ್ರ ಆಗಿ ಬರಡ್ಡೆ ಓಕೆ ಮುಲ್ದು ಬೈ ಎಂಚೆತ್ತಂಡು ಅಲ್ಲಿ ಪೂರ ಜನ ಒಲ್ಲೇರು ಬರ್ ಸೂಪರ್ ಉಂಡು ಮಾರ ಏರ್ ಶೋ ಫಸ್ಟ್ ಟೈಮ್ ಬರ್ಪುಣಾನು ಕಂಪನಿ ಹಿಡ್ದು ಒಂಜಿ ಚಾನ್ಸ್ ತಿಕ್ಕೊಂಡು ಅಂಚ ಅದು ಬತ್ತಿನ ಮಸ್ತ್ ಜನ ಒಲ್ಲೇರು ವಿರಾಡ್ ಬರೋದಿಲ್ಲ ಮಿಲಿಟ್ರಿ ಏರ್ಪೋರ್ಟ್ಸ್ ಇದು ಏರ್ ಮಾರ ಪೈಲಟ್ ನಾಗಲು ಪೂರ ಒಲ್ಲೇರು ಒಂದುಲ್ಲೇರು ವೀಡಿಯೋ ತೆಪ್ಪರು ಅಂಚ ಅದೊಂಜಿ ಎಡ್ಡೆ ಮಸ್ತ್ ಸ್ಟಾಲ್ ಉಂಡು ಇತ್ತ ನಮ್ಮ ನೆಕ್ಸ್ಟ್ ಇಂಡಿಯಾದಕ್ಕೆ ಹೋಯ್ ಇಂಡಿಯಾದ ಅಂಚಡ್ದು ಭಾರಿ ಖುಷಿ ಆಪ ಮಾರ ಇಂದು ಪೂರ ಉಜಿರೆಡ್ಡಿ ಹೊಡಿತು ಕೃಷಿ ಉತ್ಸವ ಲೆಕ್ಕ ಪೂರ ಕೃಷಿಗೆ ಸಂಬಂಧಪಟ್ಟಿನ ಪೂರ ಎಂಕ್ಲೆಗೆ ಆತೆ ಅದ ಊರದ ಕುಡ್ಲದಾಕ್ಲೆಗೆ ಒಂಜಿ ತಿಕ್ಕಣ್ಣ ಅವು ವಿಮಾನ ಪೂರ ಎಡ್ಡೆ ಮಾರೆ ಬಜ್ಜೆ ತುಂಬರೆ ಮರ್ದ ಹಾಕ್ಯಾರೆ ಪೂರ ಡ್ರೋನ್ ಪೂರ ಹೋಗ್ಬಿಡುಂಡು ಇತ್ತ ನಮ್ಮ ನೆಕ್ಸ್ಟ್ ಇಂಡಿಯಾದಲ್ಲ ಸ್ಟಾಲ್ ಉಂಡು ನನ್ನ ದುಬೈಡ್ ತುಲೆ ಇಂಡಿಯಾದ ಅಂಚುಂಡು ತುಲೆ ಇಂಗ್ಲೀಷ್ಲ ಬರ್ಪುಜಿ ವರ್ಲ್ಡ್ಸ್ ಬೆಸ್ಟ್ ಸೂಪರ್ ಸೋನಿಕ್ ಕ್ರೂಸ್ ಮಿಸೈಲ್ಗೆ ಇಂಡಿಯಾದ ಫ್ಲಾಗ್ ಬಾರ್ದೆ ಊರ ಅಂತೊಂದು ಫೋಟೋ ತೆಕ್ಕೊಂಡಲ್ಲೇ ನಮ್ಮಲ್ಲಿ ಬರುತ್ತೇರು ಬ್ರಹ್ಮಸ್ ಕ್ರೂಸ್ ಕಂಡು ಮಿಸೈಲ್ದುಲೇನೆ ಪೂರ ದೀತೇರು ಬರುತ್ತೇರುದುಲೆ ನಮ್ಮ ಪೂರ ಇಂಡಿಯಾದ ಬಗ್ಗೆ ಇಂಡಿಯಾದೇನೆ ಪೂರ ನೆಲ್ಪಾದೇರು ವಿಮಾನ ಫೋನ್ ಮಿತ್ತು ಇದು ಊರದುಲೆ ಎಡ್ಡೆ ಆತ ನಿಂದು ಪೂರ ಮಲ್ತಿನ ಖುಷಿ ಆತ ಇಂಡಿಯಾದ ಒಂಜಿ ಉದಾರ ಒಂಜಿ ದುಬೈಡ್ ಒಂಜಿ ಬರೋದು
ಇದು ಮಿಸ್ ಆಲ್ದುಲೆ ಇನ್ನು ಒಂಜಿ ಯಾವು ಗಾಡಿ ಪೂರ ಪೋಪುಂಡು ಮೂಲೊಂಜಿ ಲಾರಿ ದೀತೇರು ಮಾರ ಲಾರಿದಾದ ತೂಕ ಡಟ್ಟೆಡ್ದು ಬಾರಿ ಪ್ರದೇರು ನೆಂಚು ಶೋರ್ ಬೇಸ್ ವೆಪನ್ ಕಾಂಪ್ಲೆಕ್ಸ್ ಅಂತ ಬಾರ್ದೇರು ಅವು ಎನಿಮಿ ನಕಲ್ ರಾಕೆಟ್ ಬುಂಡ ಇನ್ನು ಒಂಜಿ ಗಾಡಿ ಉಂಡದ ಇಂದು ಈತ ಗಾಡಿಯಿಂದ ಬಾರ್ದೇರು ಮೊಬೈಲ್ ಆಟೋನಮಸ್ ಲಾಂಚರ್ಗೆ ಇವ್ರ ಗೊತ್ತೈಜಿ ಮಾರಂಕ ಇಂದು ಪೂರ ಇಂದು ಐಕ್ ಡಿಶಮ್ ಮಲ್ತದ್ದು ಲಗಡೆ ದೆಪ್ಪುನು ನಿಖಲ್ ಏತು ಬೋಡು ದೆಪ್ಪಲೆ ಗಾಡಿಂದ ಸೂಪರ್ ಉಂಡದ ಏತು ಹೆಂಗೆ ಮಣಿ ತಿಕ್ಕುದುಂಡ ಊರು ಕೊಣದ್ವೆ ಅಲ್ಲ ಓಕೆ ನೆಕ್ಸ್ಟ್ போய் ನನ್ನ ಇನ್ನು ನೆಕ್ಸ್ಟ್ ನಮ್ಮ HAL ಇಂಡಿಯಾದ HALದೆಲ್ಲ ಬಾರ್ದೇರು ಫುಲ್ ಮಸ್ತ್ ಇತ್ತರಿಂದ ಡ್ರೋನ್ ನಮ್ಮ ಊರುಡ್ಲ ಹಾಕೊಂಡು ಇದು ಪೂರ ದೀತೇರು ಇಂಡಿಯಾದ ಒಂಜಿ ಖುಷಿ ಹಾಕೊಂಡು ಮಾರ ತುನಕ ದುಬೈಡ್ ಇಂಡಿಯಾ ಅಂತ ಬಾರ್ದೇರು ಬಾರಿ ಖುಷಿ ಹಾಪಣದ ಊರ್ದ ತುಯರ ಇಂದೂರ ನಮ್ಮ ಊರುಡ್ಲ ತಿಕ್ಕಂದು ಮಾರ ಟಚ್ಚ ನಾನು ಬುಕ್ ಅಂದೆನ್ನೆ ಮಾರೆ ಟಚ್ ಪೂರ ಪೂರ ಬಾಡ್ದೇರು ಆಯ್ತಾ ಇನ್ಫಾರ್ಮೇಷನ್ ಬಾಡ್ದೇರು ಪೂರ ಫೀಚರ್ಸ್ ದಾದಂಡು ಪೂರ ಇಂದಾದ ಮಾರೆ ದೇವರೇನೆ ಇದು ನೀರು ದಾಡಿ ಹಿಡ್ದು ಬಿಡ್ರೆ ನಮ್ಮ ಸುದ್ದೆಟ್ಟು ಉಂತುವ ನಮ್ಮ ನೇತ್ರಾರ್ತಿ ಸುದ್ದೆಟ್ಟು ಅಡಿ ಹಿಡ್ದು ಬಿಡೋಡು ಬಾಡ್ದೇರು ಅವರೇನು ಬೊಂಗ ಅನುಕೂಲ ಅದೇರು ಪೂರ ತುಲೆ ಈಗಲೇ ದಾದ ಬೋರ್ಡ ಉಂಡು ಪೂರ ಊರ್ದಾಕ್ಲೆ ಮೂಲು ಓಕೆ ಗೈಸ್ ಇಂದು ಸೂಪರ್ ಉಂಡು ಮಾತ್ರ ವೀಡಿಯೋ ದೆದ್ದು ಸಾಕ ವಾತ್ ಐಟಮ್ ಉಂಡು ಹೆಲಿಕಾಪ್ಟರ್ ತುಲೆ ಎಲ್ಲಿ ಹೆಲಿಕಾಪ್ಟರ್ ಮಲ್ಲ ಹೆಲಿಕಾಪ್ಟರ್ ಜೆಟ್ ಯಾಕಂದ್ರೆ ಮೋಟಾರ್ಲ ತೋಚ್ಪಾದೆ ಏನು ಮಾಡ ಮೊಬೈಲ್ ಎತ್ತೊಂದಿಲ್ಲ ನಿಂಗೆ ಗೊತ್ತಿತ್ತಜ್ಜಿ ವಾರ ಉಂಡಂದು ಇನ್ನು ಅಕಸ್ಮಾತ್ ಅದೊಂಜಿ ವಾರ ತಿಕ್ಕನ ಚಾನ್ಸ್ ಇನ್ನು ಲಾಸ್ಟ್ ಏರ್ ಶೋ ಅಂಚ ಪೋಯಿನಮ್ಮ ನಾನು ಮಿತ್ತದ ಬರ ಏರ್ ಶೋ ಉಂಡು ನಮ್ಮ ಬಾನೋಡು ಬರ ವಿಮಾನ ಹೋದು ಫುಲ್ ಝೊಯ್ ಆದ ಬರ ನಮ್ಮ ಮೈಸೂರು ಬರ ಇಪ್ಪುಣದ ಏರ್ ಶೋ ಉಂಡು ಏರ್ ಶೋ ಆಯ್ತು ಒಂಜಿ ವೀಡಿಯೋ ತೆಪ್ಪುಗ ನನ್ನ ಸ್ಟಾಲ್ ದಯಾವು ನನ್ನ ಇದುಲೆ ಮಲ್ಲ ಮುಲುಲೈ ಕುಲ್ಲರೆನಾ ದಾರ ದೀಯರೆ ನನ್ನ ಪೂರ ಬರ್ಕೊಂಡು ಅದೇ ಆಯ್ತಾ ಮೋಟ್ರು ಅವಿಂದು ಪೂರ ದೀತೇರು ಎತ್ತಾನೆ ಆದಿಪ್ಪುಡು ಈತೆಲ್ಲೇನ ಇಂಜಿನ್ ನಮ್ಮ ಗಾಡಿದ ಬರ ಏತು ಮಲ್ಲ ಇಪ್ಪುಡು ಓಕೆ ಗೈಸ್ ನಾನು ಪೋಯಿ ಮುಲ್ತು ಪಿದೈ ಫುಲ್ಲು ನಿಕ್ಲೆಗ್ ಫುಲ್ ಜೆಟ್ ಒಂಜೊಂಜಿ ಕಂಪನಿದ ಜೆಟ್ ಪೂರ ಪ್ರೈವೇಟ್ ಜೆಟ್ ಇದರ ನಮಗೆ ದೆತ್ತೋನಲ್ಲಿ ಅಂಡ ಎಂಕ್ ಲೋನ್ ಬರ ಆಪುಜಿ ಲೋನ್ ಪಂಡ ಆಪುಜಿ ಎಂಗೆ EMI ಬರ ಅಂಚಾದೆ ಅನಚೂರು ಪಿರಜಾರ್ದನ ಐದು ಜನ ಒಂಜಿ ರೆಡ್ ಫ್ಲೈಟ್ ಇತ್ತದು ಇಲ್ಲಡೆ ಶೆಡ್ ಜೆಟ್ ಇತ್ತದು ಇಂದು ಬರ ಜೆಟ್ ಮಾತ್ರ ವಿಮಾನ ಇಜ್ಜಿ ಎಣ್ಣ ಬ್ರೋ ಅದು ಫುಲ್ ಏರ್ ಶೋ ಬೋರ್ಡ ಉಂಡು ತಿರ್ತಿರ್ದು ಅಬ್ಬೋ ತಾಕಂಡು ಅವನಿಗೆ ಮಂಡೆವು ಪೂರ ಸಪ್ಲೈ ತೆಪ್ಪುಗಣ ಕನೆಕ್ಷನ್ ಪೂರ ಬತ್ತೆ ಬಣ್ಣಗ ಸೌಂಡ್ ಆಗ್ಬಿಡು ಫುಲ್ಲು ಇದು ಇಲ್ಲ ಫುಲ್ ರಿಪೇರಿಗೆ ದೀತಜೇರು ಆ ಫುಲ್ ತೂಯರ ಎಂಗ್ಲೆಗ್ ಫುಲ್ ದೀತಾರೆ ಈತ ಕೈತಲ್ದೆ ಅಂತ ತೂತು ನಾನು ಇಜ್ಜಿ ಪ್ರೈವೇಟ್ ಜೆಟ್ ಇದೇ ಫಸ್ಟ್ ಟೈಮ್ ನಾನು
ಒಂಜಿ ಅವು ಉಲೈ ಕುಲ್ಲೋಲಿ ಐಕ್ ಪಾಸ್ ಬೋರ್ಡ್ ಸ್ಪೆಷಲ್ ಪಾಸ್ ಪಿರಾವಡ್ದು ಒಂಜಿ ಏರ್ ಶೋ ಇತ್ತು ನಂಚ ಫುಲ್ ಸೌಂಡ್ ಐತಾನಿತ್ತು ನಿಂದೆ ಮೂಲು ಎಲ್ಲೆಲ್ಲ ಗಾಡಿ ಪಾರ್ಕಿಂಗ್ ಮಲ್ದಕ್ಕ ನಮ್ಮ ಜೆಟ್ನ ಪೂರ ಪಾರ್ಕಿಂಗ್ ಮಲ್ದೇರು ಪೂರ ಏರ್ ಶೋ ತೂಯರನೆ ಪೂರ ವೆಯ್ಟಿಂಗ್ ಮಲ್ತೊಂದುಲ್ಲೇರು ಮಸ್ತ್ ಉಂಡು ಇಂಚ ನಡ್ತೊಂದು ಪೋಂಡ ಫುಲ್ಲು ಟೈಮ್ ತಗೊಂಡು ಉಲಾಯಿ ಪೋಯರೆ ಸ್ಪೆಷಲ್ ಪಾಸ್ ಬೋರ್ಡು ಅಂಚ ನಾಡೊಂದುಲ್ಲ ತಿಕ್ಕಂಡ ಉಲಾಯಿ ಪೋಯರೆಲ್ಲ ಕೊಲ್ಲುದು ಎನ್ನನ ಜೆಟ್ ಅಂದು ಒಂಜಿ ಪಣೊಲಿ ಊರುಡು ಫೋಟೋ ತೆತ್ತದು ಸ್ಟೇಟಸ್ ಉಂಡ ನಾನೊಂಜಿ ಶೋ ಇಪ್ಪು ಏರ್ ಶೋ ಇಪ್ಪು ಬ್ಲಾಸ್ಟ್ ಆಂಡ್ ಒಂಜಿ ಶಿಟ್ ಬ್ಲಾಸ್ಟ್ ಆಂಡ್ ಒಂಜಿ ಫ್ಲೈಟ್ ಜೆಟ್ ಬುರ್ದುಂಡು ದೇವರನೇ ಶಿಟ್ ಅಯ್ಯಯ್ಯೋ ಶಿಟ್ ಮಿತ್ತಿರ್ದು ತಿರ್ತು ಬೂರ್ನೇ ಮಾರ ದೇವರನೇ ಶಿಟ್ ದಾದಾಣ ನಿನ್ನೆ ಶಿಟ್ ಆಯೇ ಸ್ಪಾಟೆಡ್ ಪೋವೆ ಶಿಟ್ ಒಂಜಿ ಜೆಟ್ ತಿರ್ತು ಬೂರ್ದು ಪೋಣನ್ನ ದೇವೇರನಿಂದ ಪೂರ ಬಲ್ತೊಂದು ಬತ್ತೇರು ಶಿಟ್ ಆಯ್ ಸೈತೇ ಪೋವೆ ಮಾತ್ರ ಧರ್ಮಗೆ ಪೋಯೆ ಮಿತ್ತಿಡ್ದು ಬತ್ತೆ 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 ದಾದ ಆನಂದಿಜ್ಜಿ ಪೋಂಡ ಆಯನ ಜೀವನೇ ಪೋಂಡು ಶಿಟ್ ಇಂಚಿವನಿ ಬೂರ್ದನ್ನ ಪೂರ ಹೋತು ಅಲಕ್ಕ ಅದು ದಾದ ಆಣ ಮಾರ ಶ ಪುಗೆ ಪೋಂದುಂಡುಲೆ ಪುಗೆ ಪೋಂದುಂಡು ಮಸ್ತ್ ಜನ ಬೈದೇರು ತುಯರು ಫುಲ್ ಸೈರನ್ ಪುರ ಒಂದುಂಡು ಶ ಅಲ್ತಿದ್ದು ಬತ್ತೆ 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 ಮಾರ ಮೂಲು ಡಿಮ್ಮಾಯ ಮಾರ ಶ ಪುಗೆ ಪೋಂದುಂಡುಲೆ ಧರ್ಮವು ಜೀವ ಪೋಂಡ ಏರೇ ಗೊತ್ತು ಪೂರ ಮೂಲು ಪೂರ ಹಚ್ತೇರು ಅವಳು ಕುಲ್ಲರ್ ಇತ್ತು ಪೂರ ತೂವೊಂದು ದಾದ ನಾನು ಒಂಜಿ ಪತ್ತು ಆ್ಯಂಬುಲೆನ್ಸ್ ಪೋಂಡು ಆ 10 ಆ್ಯಂಬುಲೆನ್ಸ್ ಹತ್ತು ಮಾರ ಅಗ್ನಿಶಾಮಕ ದಾಖಲು ಪೋಯರು ಓ ಅವಳುಂಡು ಗಾಡಿ ರಡ್ಡು ಮುಜ್ಜಿ 4 ಲೈನ್ పోతుండు ಪೊಲೀಸ್ ದಾಖಲು ಪೂರ ಪೋತೇರು ಮೂಲ ಬತ್ತೇರು ಶ ಧರ್ಮಗು ಮಾರ ಹಿಂದುಲೆ ಮಿಲಿಟ್ರಿ ದುಬೈದ ಏತು ಮಲ್ಲ ಟಯರ್ ರನ್ನಿಂಗ್ ಉಂಡು ಎಮಿರೇಟ್ಸ್ ಡಬಲ್ ಡೆಕ್ಕರ್ ಇಲ್ಲೇ ಪೂರ ಧರ್ಮಗು ಬಾಯರೇನಿ ಟಿಕೆಟ್ ಇಜ್ಜ ಅಂದೆ ಪೋಂದುಲ್ಲ ಇರುದಲೆ ಪೋಂದುಲೆ ಬೇರೆ ಎಮಿರೇಟ್ಸ್ ಎಷ್ಟು ಉಂಟುಲೆ 1 2 3 4 என்ன ப்ரோ இது சூப்பர் இதெல்லாம் போய் எடுத்துட்டீங்க ஃபர்ஸ்ட் டைம் ப்ரோ ப்ரோ
ಇಂಡಿಗೋ ಏರ್ ಇಂಡಿಯಾಡನ ರಡ್ ಸೀಟ್ ಮೊದಲೇ 4 ಸೀಟ್ ಈ ಧರ್ಮವು ಸರಿ ₹1 ಕಟ್ರ ಇಜ್ಜಿ ಎಮಿರೇಟ್ಸ್ ಫಸ್ಟ್ ಟೈಮ್ ತೂಪುನ ಎಂಚೊಂಡುದುಲೆ ಎಂಚೊಂಡುದುಲೆ ಇನ್ನೊಂಡ ಇಂಡಿಗೋಡು ಏರ್ ಇಂಡಿಯಾಡು ಇದರ ಮಾಂದುಲ Straight to the top. Very nice. I know. And Straight, it's straight to the best airline. yeah, I do. I love it. Yeah, it's a great airline. No, it is. I've only flown the 777 before. I call my friend. ಇವರ ಬಿಸ್ನೆಸ್ ಕ್ಲಾಸ್ ಎಂಚೊಂಡುದಲ್ಲ ಬಿಸ್ನೆಸ್ ಕ್ಲಾಸ್ ಫ್ಲೈಟ್ ಇಂಚೆಲ್ಲ ಉಂಡ ಮಾರ ಅಂಚ ಕಾರ್ ಬಿಡೋಲಿ ಹೈ ಇದಕ್ಕೆ ಬರೋ ಕಾಸು ಕೊಂಡ ನಮ್ಮಲ್ಲ ಇಜ್ಜಿ ನಮ್ಮ ಇಂಡಿಗೋಡು ಕುಲ್ಲೆರನೆ ಸರಿ ಸೀಟ್ ಇಜ್ಜಿ ಕಿಂಗ್ ಫಿಶರ್ ಉಂಡು ನೆಟ್ಲ ಕಿಂಗ್ ಫಿಶರ್ ಸ್ಟೇಟಸ್ ಪಾಂಡ 1 ಮಿಲಿಯನ್ ಲೈಕ್ ಧರ್ಮವು ತಿಕ್ಕೋಣ ತಿಕ್ಕದು ನನ್ನ ಪೂರಕ್ಕೂ ಲೋನ್ದ ಧರ್ಮಗು ನಮ್ಮ ಪೋಯಿ ಉಲಾಯಿ പോകുന്നില്ല അഞ്ച് ഉലായി വരെ ചാൻസ് ഉണ്ട് പോയി ചുണ്ടതില്ലേ ಬೋ ఎవరైనా జబ్బడాదేరు పుల్లేరా
Please subscribe to my channel, Kudlaholic Vlogs.